ತಲಿಪಾಲೆ ಪಂಚಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಮಾತೆರೆಗಳು ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಅರ್ಪಣೆ ಮಲ್ಪಂಚಿತ್ತಿನ ಬಲೆ ತೇಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ಪತ್ತೊಂಜೆತ್ತ ಇನಿತ್ತ ಈ ಯಜ್ಞ ನಿಕಲೇನು ಮಾತಿರಲ್ಲ ಮೋಕೆದ ಓಡಾಳಿ ಎದುಕೊಂಡೊಂದಲೆ. ಈ ಒಂಜಿ ಲೇಸುಗ ಮಾಮಲ್ಲ ಸಾಕಾರ ರಿಯಲ್ ಎಸ್ಟೇಟ್ ಕ್ಷೇತ್ರದ ಒಂಜಿ ಕ್ರಾಂತಿ ಮಲ್ದಿನಂಚಿತ್ತಿನ ಸಂಸ್ಥೆ ರೋಹನ್ ಕಾರ್ಪೊರೇಷನ್ ಅಂದಾಂಡ ಈ ಒಂಜಿ ಲೇಸುಗ ಬಲದಿಂಜಾದೇರು ತೆರಣ ಕೊಟ್ಟದೇರು Citadel developers and premium refined sunflower oil ಅಂಚನೆ ಸಂತೋಷ್ two star ice Bhadravati ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ತಂಡು ಸಾಯಿ ಓಷನ್ ಮಾರ್ಟು ಪರ್ಯಾವು V K developers ಪರ್ಯಾವು ಹೇರಂಬ industries the Kuluru ಕನ್ಯಾನ ಸದಾಶಿವ ಶೆಟ್ರು ಪರ್ಯಾವು ಅಮೃತ್ ನೋನಿ ಅಂಚನೆ ರಿಷಿ ಹಾರ್ಡ್ವೇರ್ ಮಕ್ಕಳ ಮಾತ ಸಾಕಾರ ನೆರವರಿಕೆ ಮಲ್ತೊಂದು ಅಕಲಗ್ಲ ಉಡಲಗಂತದ್ದು ಸೊಲ್ಮೇಲೇನು ಪನೊಂದು ಪಂಥನು ಸುರ್ಮಲ್ಪನ ಪೊರ್ತು ಪಂಥ ಮಲ್ಪರೆ ಕಲಕ್ ಕಲಾವಿದರ ಜಪ್ಪುನಂಚಿತ್ತಿನ ಪೊರ್ತುಡು ಕಲಾವಿದರ್ನ ಸಂಗತಿ ದಾದ ಇತ್ತನು ಎಂಚೆ ಎತ್ತನು ಒಲ್ಪ ತತ್ತದೇರು ಒಲ್ಪ ಎಡ್ಡೆ ಮಲ್ದೇರು ಪೂರ ಪೆಜಿದೆತ್ತದು ತೀರ್ಪು ಕೊಟ್ಟು ತೀರ್ಪುಗಾರನ ಒಂಜಿ ಜವಾಬ್ದಾರಿನ ವಹಿಸೊಂದೇರು ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ರಡ್ಡು ಜನ ತೀರ್ಪುಗಾರರು ಒಂಜಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ನಂಚಿತ್ತನ ಬಿರ್ದಾಲಿ ಪನ್ನಂಚಿತ್ತನ ನಮ್ಮ ಟಿವಿದ ಗುರುಕರ್ಲ ನಂಚಿತನ ಡಾಕ್ಟರ್ ಶಿವಶರಣ ರಂಜನೆ ತುಳುನಾಡದ ಮಾಣಿಕ್ಯ ಪನ್ನಂಚಿತ್ತನ ಪುಗಾರ್ತೆ ನಂಚಿತ್ತನ ತುಳು ರಂಗಭೂಮಿ ಸಿನಿಮಾ ಲೋಕದ ಪುಗಾರ್ತದ ಬೊಳ್ಳಿ ಅರವಿಂದ ಬೋಳಾರ್ ರಡ್ಡು ಜನ ನಿಕಲ ಮಾತಿರ ಪರ್ವಾದ ಮೋಕೆದ ಓಡಾಡಿದುಕೊಂಡು ಕಲಕ್ ಜಪ್ಪರೆ ಬಲ್ಲೆರ್ ವೈಷ್ಣವಿ ಕಲಾವಿದೇರು ಕೊಯ್ಲ ಸಂಗತಿ ದಾದ ಅಂದ ಪಂಡ ಆನಿದ ಕಾಲೋಡು ಮೋಕೆ ಮಲ್ಪನ ಆಣು ಪಣ್ಣು ಅಕಲ್ನ ಉಡಲ್ದ ವಿಚಾರ ನಿಂಚ ಪನೊಂತೇರ್ ಪಂಡ ಕಾಳಿದಾಸನ ಕಾವ್ಯಡು ಬರ್ಪುಂಡು ಮೇಘ ಪಂಡ ಮುಗಲ್ಡೆ ಆ ಸಂದೇಶನು ಕಡಪುಡೊಂತೇರಿಗೆ ಐದು ಪಕ್ಕನ ಕೆಲವು ಸಿನಿಮಾಡು ತೂತ ಪುದ ಪಂಡ ಪಾರಿವಾಳಡ್ಲ ಆ ಮೋಕೆದ ಓಲೆನ್ ಕಡಪುಡಿದಿನ ಚಿತ್ತಿನ ವಿಚಾರ ಎಲ್ಲ ಬರ್ಪುಂಡು. ನನ್ನ ಕೆಲವೇರು ಮೋಕೆ ಮಲ್ಪನಕುಲು ನೆತ್ತೆರಡು ಮೋಕೆದ ಓಲೆನ್ ಬರೆಪಿನಲ್ಲ ಉಂಡು ಅವು ಎಂಚಿನಲ್ಲ ಪಡು ಇನಿಕಾನಗ ಮೊಬೈಲ್ದ ಕಾಲುಡುಲ್ಲ ಬಾರಿ ಸುಲಭೋಡು ವಿಚಾರವನ್ನು ಪಟ್ಟೊಂಡ್ರೆ ಸಾಧ್ಯ ಆಪುಂಡು. ಆಂಡ ಒಂತೆ ದುಂಬು ಪೋಣುಂದಾಂಡ ಆಣು ಪೊಣ್ಣು ಮೋಕೆ ಮಲ್ಪನ ಚಿತ್ತಿನ ಪೊರ್ತು ತನ್ನ ಪೊನ್ನಗ್ ಒಂಜಿ ಮೋಕೆದ ಓಲೆ ಪಂಡ ಲವ್ ಲೆಟರ್ನ ಕೊರ್ಪೆಗೆ ಕೊರ್ನಂಚಿತ್ತಿನ ಆ ಮೋಕೆದ ಓಲೆನ್ ಇಲ್ಲಡು ಪೋದು ತೋಜಾನಗ ದಾದ ಮಾತಾಪುಂಡು ತೂಕ ಎದುಕೊನ್ಗ ವೈಷ್ಣವಿ ಕಲಾವಿದರು ಕೊಯ್ಲ. ಯಾನ್ ನಿಮ್ಮೆ ಪಂಡೆ ಬಂದು ಪೋದಲ್ಲಿ ಲವ್ ಲೆಟರ್ ಕೊರ್ನಿ ಮಾರೆ ದಾಯ ಕೊರ್ತೆಂದ ಆತನು ಅಲ್ಲ ಅಲ್ಪ ಬೆಚ್ಚಡ್ಲ ಆಗಿ ಒಂದುಲ್ಲ ಅಲ್ಲಿ ಒಂಜೇ ಪನ್ಪುಂಡು ಎಂಕಿ ಲವ್ ಲೆಟರ್ ಕೊರ್ಪುನದು ಮಲ್ಲ ಜನ ಆತನ ಬೇ ಉಂತು ನಿಕ್ಕ ಕಲ್ಪವೆ ನೀನು ಇಲ್ಲಾಡೆ ಬತ್ತ ನೀನು ನಮ್ಮೆರಡೆ ಬಂದು ನಿನ್ನ ಮಾನ ಮರಿದಿ ಪೂರ ದೆಪ್ಪೆ ಬಂದಲ್ ದಾದ ಮಲ್ಪುನು ಗೊತ್ತಾಬುಜಿ ಮಾರೆ ಮಂಡೆ വെച്ച ಅದು ಹೋತು ಸೆ ಅಯ್ಯೋ ಚೆಕ್ ಮಂಡೆ വെച്ച ಅನ್ನ ಈ ಜನ ದಾಯಿ ಮಾರಿ ಇತ್ತೆ ಬರ್ಪುಣಿ ಸಂತೆ ಖಾಲಿ ಒಂಜಿ ವಾರದ ಕಾಸು ಕೊಡ್ತಿನ ಸೀದಿ ಇಲ್ಲಡೆಗೆ ಬರ್ಪುಂಡು ಈ ಜನ ಕಾಯ್ದು ಬಡ್ಡಿ ಕಾಸು ಕೇತೊಂದು ಯಾನ್ ದಾಯಿ ತಿಗದು ಬೂರ್ದೆ ನಾವು ಮಾರೆ ಹ್ಮ್ ಬತ್ತಿ ನಟ್ಟು. ಬಡ್ಡಿ ಕಾಸು ತಗೊಂಡ್ರೆ ಅಪ್ಪನಿಗೆ ಟೈಮ್ ಕೊರ್ರ ಆಗಿ ಮೂಜಿ ಕಾಸಾಗಿ ಆಪುಜಿನ ಕೆಪ್ತಾಣಿದಿಲ್ಲ ಆಪುಜಿನ ಕೆಪ್ತಾಣಿದಿಲ್ಲ ಮೂಜಿ ಕಾಸಾಗಿ ದೆಗ್ಗದುಕೊಳ್ಳ ಬರ್ಚಾನು ದೆಗ್ಗದುಕೊಳ್ಳ ಬರ್ಚಿ ಎದುರುಬಾಲ ಎದುರುಬಾಲ ಭಾರಿ ಅಹಂಕಾರ ಆತನವ ಭಾರಿ ಅಹಂಕಾರ ಉಂಡ ಕೆಪ್ತಾಂಡೆ ಹಾಕು ಕೊರ್ಚಾನ ಕೆಪ್ತಾಂಡೆ ಹಾಕು ಮೂಜಿ ಕಾಸ್ತಾಗಿ ಕಾರ್ ಬತ್ತನ ಬರ್ಚಾನು ಕಾರ್ ಬತ್ತನ ಬರ್ಚಿ ಕಾರ್ ಬತ್ತದು ತಿಕ್ಕ ತಿಕ್ಕಲ್ನಕನ ಕೋಲಾಡ್ ಬತ್ತುಚಿ ಮೇ ಕೋಲಾಡ್ ಬತ್ತ ಏನಕ್ಕೆ ಕಿಳ್ಳಿ ಬತ್ತ ಕಾಸು ಕೊರಂದವಳೆ ಬಪ್ಪಮೆ ಕಾಸು ಕೊರಂದವಳೆ ಎಕ್ಲೆ ಬಡ್ಡಿ ಕಾಸು ಕೊಡ್ತೀರ ಅಂತ ಇಂಗ್ಲಿ ಮರ್ಯಾದೆ ಚಾಲ ಕಾಣದ ಮೂಜಿ ಕಾಸಾಗಿ ಬುಡಚ್ಚಿ ಬುಡಚ್ಚಿ ದತ್ತೊಂಡಾಟ ಬುಡಚ್ಚಿ ಬುಡಚ್ಚಿ ಹ್ಮ್ ಹ್ಮ್ ತಿಕ್ಕಣ ಮೂಲ ಮೂಲ ತಿಕ್ಕಣ ಇಲ್ಲ ಅಂಚ ನೆರೋಡು ಮೇ ನಾಯದ ಕಡೆ ನೆರೋಡು ಮೇ ಕೊರಂದಿ ಒಡೆ ಪೆರಗಲಿ ಬಡ್ಡಿದ ಕಾಸು ತಗೊಂಡು ಕೊರ್ರ ಜಗಳಿಗೆ ಆಡ ನಾನು ದೀಲ ದೀಲ ಪತ್ತೊಂದು ಅಲ್ಲ ಅವ ಮೂಜಿ ಅಸಗಳು ದೆತೊಂಡ್ರೆ ಆಗ್ಬಿಟ್ಟು ಕಾಸು. ಕಾಳಿಂಗಣ್ಣ ನಮಸ್ಕಾರ ನಮಸ್ಕಾರ. ಇನ್ನು ನಮಸ್ಕಾರನು. ಗೋಡೆಗೆ ಹಾಕೋಡಿ. ಗೋಡಗತ್ತು ಬಾಧೆ ಹಾಕಬಹುದು. ಬೊಕ ಪಾದೇನು? ಬಾಧೆ ನೀನು ತಿಗಳ ನೀನಿ ಮಂಡಸ madam time time ಬಡ್ಡಿದ ಕೊರಡು ಬಂದು ಗೊತ್ತಿಚ್ಚ ಮಾರ எனக்கு. ಅತ್ತೆ ಕೊರಡುಂದು ಗೊತ್ತುಂಡು ಯಾನೀಡ ಬಡ್ಡಿಗೆ ಏತು ಕಾಸು ಕೇತೊ ನೀನು? ಏತ ಬಂದ? 700 ರೂಪಾಯಿ. ಯಾನೀರು ವಾರ ವಾರ ವನ್ನಾಗ 100 ರೂಪಾಯಿ ಲೆಕ್ಕ ಏತು ಕೊಡ್ತೆ? ಏತು ಕೊಡ್ತಾ? 2300 ರೂಪಾಯಿ ಕೊಡ್ತೆ. ನಿಕ್ 2300 ಕೊರ್ರೆ ಹಾಕೊಂಡು ಇನ್ನು 700 ಕೊರ್ರೆ ಹಾಪು. ಎಂಚು ಜನ. ಅಹಂಕಾರ ಬರ್ತದೆ ನಿಕ್ಕು ಇಲ್ಲಡ ಬತ್ತ ಜಾಂಕಿ ಅನ್ನಾಟ ಆಯನ ಮೈ. ಆಂಡಿ ಕೊರ್ಪೆ ವಾರೆ ಎಂದ ಕಾಸು ಇಜ್ಜಿತ್ತೆ ಅಂಚ ಒಂಚೂರು ಬಂಗಾಣ ಆತೆ ಕಾಸು. ಕಾಸು ಇಚ್ಚಿಂದ ಬೇಲೆ ಬೋಡು ಮಾರೆ ಬೇಲೆ ಬೋಂಡ ಕಾಸು ತಿಕ್ಕೊಂಡು ಅವಳು ಬೇಲೆ ಬೋಂಡ ಕಾಸು ಕೊಂಡು ಎನ್ನ ಬಡ್ಡಿದ ಸಂದುಜ. ಈರ ಅಂಚ ಅನ್ಪರ್ನ ಪೋಪುಂಡು ಎಂಕ್ ಎಲ್ಲ ಬೇಲೆ ಉಂಡು. ಎಂಚ? ಪೋಪುಂಡು ಎಲ್ಲ ಬೇಲೆ ಉಂಡು. ಕೋಪುಂಡು ಎಲ್ಲೆ ಬೆಲ್ಲುಂಡ? ಹಾ. ಪೋಯ್ಜಿಂಡ? ಪೋಯ್ಜಿಂಡೇ ಪಲಿಜ್ಜ. ವಾಡೈಕ್ ಬೇಲೆ ಬೋಂಡ ಮಾತ್ರ ಅವಳು ಕಾಸ್ತಿಕೊಂಡು ಬೇಲೆ ಉಂಡಿ ಪಂತೇರಿ ನೀರು ಬೇಲೆ ಬಲೆ 1200 ರೂಪಾಯಿ ಸಂಬಳ ಕೊರ್ಪೆ ಅಂತ. 1200 ರೂಪಾಯಿ? 1200 ರೂಪಾಯಿ ಸಂಬಳ ಕೊರ್ಪೆ ಅಂತ. ಪಕ್ಕ ಬೇಲೆ ಬೋರ್ಡ್ ಮೇ ಬೇಲೆ ಬಾರಬ್ಜ. ನಂದು. ಪಲ್ಲಕ್ಕೆ ಬೇಲೆ ಒಂಬೆ. ಬೇಲೆ ಡ್ರೈವರ್ ಬೇಲೆ. ಸೂಪರ್ ಬೇಲೆ ಮರೆ. Thank you. Skill skill ಇದೆ ಬೇಲೆ. ಯಾನು? ಡ್ರೈವಿಂಗ್ ಮಾಡ್ತೊ ಮಾಡ್ತೊ ಅಂದು ಪಾಪ ನಾವು. ಅಂದಂದು. ಭಾರಿ ಇಡ್ಡೆ ಬೇಲೆ. ಬಕ್ಕದಾನೆ ಪೋಪು ಪೂಜಾ. ನಿಜ. ಬಕ್ಕದಾನೆ ಪೋಪುಜ. ಹೆಂಗ್ ಡ್ರೈವಿಂಗ್ ಗೊತ್ತು ಜತಿ? ಮತ್ತೆ ತಮ್ಮ ಡ್ರೈವಿಂಗ್ ಗೊತ್ತಿದೆ ಅಂತ ಕರ್ಮದ ನಿನ್ನ ಬೇಲೆನ ಬಾವು. ಅದಾಗ್ಲಿಂದ ಬಂತೀರಿ. ದಾನಂದು. ಇರೇಗ 1200 ಸಂಬಳ ಕೊರ್ಪೆ. ಇರೆಲ್ಲ ದೊಕ್ಕ ಬರೋಡು. ಇರೇಗ ಡ್ರೈವಿಂಗ್ ಗೊತ್ತುನೇ ಜಗೇಂದು ಅವೇನದಪ್ಪ. ಮಂಡೆ ಸಮ ಕೇಳೋಣ ಹಾಕಲ್ಲ ನಿನ್ನಂಚಿತ ಬದಲ ಕೊಡ್ತಿರತ್ತೆ ಭಾಷೆ ಜನ. ಆದ ಬಂದ್ಬಿಡಿ ಈ ಸರಿ ಒಂಚೂರು ಬಂಗಡುಲ್ಲೆ ಕಾಲಿಂಗ. ಬಂಗ ಎನ್ನ ಬಂಗ ಕೇನ್ ಮರಮೆ ಎನ್ನ ಬಂಗ ಕೇನ್ ಮರ. ಎಂಚ? ಬಡ್ಡಿದೆ ಪಂಡ ಏತು ಮರ್ಯಾದೆ ಇತ್ತು ಮಾರ್ರೆ. ದುಂಬು ಭಾರಿ ಮರ್ಯಾದೆ ಇತ್ತು. ಬಡ್ಡಿದಾರ ಬತ್ತೀರು ಬಡ್ಡಿದಾರ ಬತ್ತೀರು ಇತ್ತೆ ಕೇನಿರೆಂಚ ನಟ್ಟು ನಾಯ ಬತ್ತಿ ನಟ್ಟು ನಾಯ ಬತ್ತಿ ಅಂತ ಪಂಪೆ ಪಂಡ ಬೇಜಾರಾಪುಂಡು ಮೆಂಚ. ಒಂಚ ಕೆಲವರು ಪನ್ಪೀರ್ ದಾದ. ಮಾರ್ರೆ ಇತ್ತಿನ ಅಲ್ಪ ಮತ್ತೆ ಪಂಪಿರು. ಅಂದಂದು ಪನ್ಪೇರು. ನಟ್ಟು ನಾಯ ಬತ್ತಿ ಈ ಪನ್ಪನ. ಇಜ್ಜಪ್ಪ ಯಾವ ಪನ್ಪುಜಿ? ಈ ಎದುರು ಬನ್ನ ಬಿರೋ ಬನ್ನ. ಇಜ್ಜೆ ಯಾನ್ ಅಂಚೆ ಬಂದ ಪನ್ಪುಜಿ. ಪನ್ಪುನ ಅವು ಐಕಿ ಪನ್ಪುನಿ. ಈ ದಾದ ಪನ್ಪರ ಕಾಲಿಂಗನ್ನ. ಕೊರಡು. ಯಾನ್ ಈ ಸರ್ತಿ ಒಂಚೂರು ಸಂಕಷ್ಟಡುಲ್ಲೆ, ಈ ಸರ್ತಿ ಸಂಕಷ್ಟಡುಲ್ಲೆ. ಸಂಕಷ್ಟಿ ಯಾನ್ ಬತ್ತುಜ ಅಂಗಾರಕ ಸಂಕಷ್ಟಿ ಬಾಯಿ ಬಂಗದ ಸಂಕಷ್ಟಿ ಗೊತ್ತುಂಡ ಆಯ್ತು. ಓ ದೇವ ನೀರು ನೀರು ಮುಟ್ಟೆರೇಜು ಗೊತ್ತುಂಡ? ನಾನೆ. ನೀರು ತುಂಡ ಬಾಜೆಲ ಪುಂಡು. ಎಂಚಿ ಕರ್ಮೆ. ಅಂದವೆ. ಈರ ವೃತ್ತ ಸಂಕಷ್ಟಿ ಅವು ಬನ್ನಿ ಅತ್ಯಾನ್. ಪಕ್ಕ. ಸಂಕಷ್ಟಡುಲ್ಲೆ ಬಂಗಡುಲ್ಲೆ ಬನ್ನಿ. ಬಂಗಡ. ಮಂಡೆಚ್ಚಡುಲ್ಲೆ ಅನಂತೆ. ನಿನ್ನ ಒಂಜಿ ಬಂಗ ಇಂಕ ಅಂದಾಜ ಉಂಡು ದಾದಂಬೆ ನಿನ್ನ ಬಂಗದಾದಂಬೆ. ಎನ್ನ ಮಂಡೆಚ್ಚದಾದ? ನಿನ್ನ ಮಂಡೆಚ್ಚದಾದ. ಎಂಗೊಂಜಿ ಲವ್ ಆತನತಿ. ಇತ್ತೆ ಕಾಸಿ ಜನ ಹಾಕ್ಲ ಲವ್ ಅನ್ಪಿರ. ದೊಡ್ಡ ಕತೆ ಮಾರೆ, ಕಾಸಿ ಜನಕ್ಕೆ ಲವ್ ಮಲ್ಪರ ಬಲ್ಲಿಂದ ರೂಲ್ಸ್ ಉಂಡ. ಅಂಚತ್ತು. ನಟ್ಟು ನಕ್ಲೆ ಮತ್ತೆ ಲವ್ ಆಪುನ್. ಪನ್ಪುನಿಯ. ಈರ ಗತ್ತಿ ಈರ್ ಬಡ್ಡಿದಾರತಿ. ಬಡ್ಡಿದಾರ ಯಾನ ಏನ ನಟ್ರೆ ಇಂದ ಬಂದು. ಬಂಡ ಮತ್ತೆ ಬಾಕಿ ತಗ್ಲೆ ಬನ್ನಿ ನಕ್ಲೆ ಮತ್ತೆ ಲವ್ ಆಪುನ್. ಅಂದ. ಅಂಚೆಂಗ್ಲೊಂಜಿ ಲವ್ ಆತನ್. ಅಂದ. ಯಾನಲ್ಲೇ ಪೋದೊಂಜಿ ಲವ್ ಲೆಟರ್ ಕೊಡ್ದು ಹೋಯ್ದೆ ಮಂಡೆ ಚಾತನು ಮಾರೆ. ಲವ್ ಲೆಟರ್ ಕೊಡ್ತಾನೆ. ಎಂಚ? ಈ ಲವ್ ಲೆಟರ್ ಕೊಡ್ತೀನಿ. ಅಂದು. ಈ ಅಲೆಗ. ಅಲೆಗೆ. ಇತ್ತೆ ಬೆಚ್ಚಾತನ. ಗಂಜಿ ಲವ್ ಲೆಟರ್ ಕೊಡ್ದು ಅಲ್ಲಿ ಬೆಚ್ಚಡ ಎಂಜ ಬಂತಲ್ ಗೊತ್ತುಂಡಿ. ದಾದಂದು. ಸೀದಾ ಬತ್ತಿ ಇಲ್ಲಡ ಅಮ್ಮೇಡ ಪನ್ಪೆ ಅಂತಾರೆ ಇಂಕ ಅವ್ ಮಂಡೆ ಚಾದು ಹೋತುನ್. ಓ ದೇವ ಸಾಧಾರಣ. ಅಂದಿ. ಇತ್ತೆ ಇಲ್ಲಡ ತಮ್ಮೇರ ಪನ್ಪೆ ಒಂದು ನಿಕ್ಕ ಮಂಡೆ ಹೆಚ್ಚನ. ಅತ್ತಪ್ಪ. ಬೊಕ? ಎಂಗ ಅಮ್ಮೇರೆ ಹೆಚ್ಚ ತಂದ್ ಮಂಡೆ. ಅಮ್ಮೇರಿ ಚತ್ತ. ಅಂಜಿ. ಓ ದೇವ. ಆಲ್ ಬತ್ತಿ ಎರಡ ಪನ್ಪಲ್ ಮಾರೆ ಕರ್ಮ. ಮಂಡೆ ಅವಚ್ಚ ಮನ್ ಪರವಲಿ ಮಾರ ಐಕ್ ಮಾತ ಮಂಡೆ ಚಂತ. ಮಂಡೆ ಜಾತೆ ಕಾಲಿಂಗನ್ನ. ಇತ್ತೆ ಆಲೊಂಜಿ ಸಡನ್ ಬತ್ತನ ದಾದಾ ಅನ್ಪುನಿ, ಸಡನ್ ಬತ್ತನ ದಾದಾ ಅನ್ಪುನಿ. ಸಡನ್ ಅವತ್ತು ಒಂಜಿ ಬಿಯರ್ ಕೊರ್. ಬಿಯರ್ ಕೊರ್ರೆ ಅಲ್ಲಿ ನಿಂಗೇರ ಬರ್ಪುಣ ಮಾರೆ. ಪಾರ್ಪೇರ್ ಮೇತೆ ಪೊನ್ನುಲ್ಲ ಪರ್ಪೇರ್ ಮಾರೆ. ಇಂಚಿನ ಬರ್ಪುಣಿ ಹೆಂಗ್ ಮಂಡೆ ಚಾದು ಹೋತುನ್ ಇಂಚಿನ ಮಲ್ಪುಂಗು. ಬಟ್ಟ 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 ಹೆಣ್ಣು ಬಟ್ಟ ನೋಡೋ ಗುಮ್ಮಾನಿ ಗುಮ್ಮ. ಬುಲೆಟ್ ಬತ್ತಿ ನೀರ್ ಈಯ. ಅಂದ್ ಯಾನೆ. ಈಯ. ಹಾ. ಎಂಚ ನಿಕ್ಕ ಕಾರ್ ಎಕ್ಕುಂಡ? ಇಜ್ಜಿ. ಬೊಕ ಎಂಚ ಬತ್ತೀನಿ? ಪಿರ ಹೊಡ್ಕೊಳ್ಳೊಂದು. ಯಾನು ಮಾರೆ ಮೊಲೆ ಬಿಡಂತ ಬತ್ತೀನಿ ಎಂದು ಮೊಲೆ ಕುಂಟಿ ಕಾರ್ ಎಕ್ಕೊಡೆ. ಏರಿಯ ಕುಂಟಿ ಅತ್ತಿ ಈರೊಂಜಿ ಅಮ್ಮೇನಾ ಈರೊಂಜಿ ಅಮ್ಮೇನಾ ಅಂದ್ ಇನ್ನು ಮಗకు ಬುದ್ಧಿ ಪಂಡ್ರ ಅಪ್ಪುಜೆ. ಏ ಎನ್ನ ಮಗ ಹೇಳಿ ಬೇ. ಅವು ಅಲ್ಡೆ ನೀ ಕೇಳಿ. ಏ ಅಂಚ ಅತ್ತದೆ. ಬೊಕ ಎಂಚೆ ಇನ್ನ ಮಗೆ ದಾದ ಮಲ್ಲೆ ಗೊತ್ತುಂಡೆ? ಹೌದವೆ. ಏರ್ಲಿ ಜಂಗಲ್ ಬಾಬಾ ಲವ್ ಲೆಟರ್ ಕೊಡ್ತೆ. ಓ ದೇವ ಲವ್ ಲೆಟರ್ ಕೊರ ಏರ್ಲ ಜಾಂಡ. ಇಜ್ಜಾಂಡ್. ಅಂದ ಏರ್ಲ ಜಾಂಡ. ಏರ್ಲಜ್ಜನ್. ಓಕೆ ಏರೆಗನ್ ಕೊರಿಯ. ಎಂಕೆ ಕೊರ್ನಿ? ಕೊರ್ನಿ ನಿಕ್ಕೆ. ಆ ಏರ್ಲಿ ಇಜ್ಜಂಗಲ್ಪ ಕೊರ್ನಿ. ಮಣ್ಣ ಸಮಣ್ಣ ಬೇ ಏರ್ಲ ಜನ ಪನ ಕೊರ್ನ ಆಪುಂಡು ಒಂಜಿ 10 ಜನ ಅಲ್ಲಿ ಕೊರ್ಚ. 10 ಜನ ಇಪ್ಪುನ ಕೊರ್ರೆ ಅಂದದ ಮದ್ಮೇಲೆ ಕಾಕಾಜಿ ಅವರು. ಆಂಡ ಅಂಚ ಅತ್ತದೆ. ಆ ಎಂಚ ಕೊರ್ನಿಕೆಲ್ಲ ಫಸ್ಟ್? ಅವು ಕೇಂಡಿ ಎಂತ ಕೊರಿಯಮ್ಮ ಈ ಆ ಪೊಣ್ಣಗ್ ಈತೆಲ್ಲ ಕುಂಟಿಗೆ ಎಂತ ಕೊರಿಯಮ್ಮ ಈ ಲವ್ ಲೆಟರ್ ಎಂಚ ಕೊರಿಯಮ್ಮ? ಇಂಚ ಕಿಸರು ಮಾಡ್ತು ಕೊರ್ನಿ. ಆ ಮರ್ತು ಕೊರ್ನಿ. ಎಂಚಿನೇ ವಾ ಧೈರ್ಯ ಕೊರ್ನಿಕೆಲ್ಲ. ಯಾರ್ ನಮ್ಮನ ಧೈರ್ಯ ಕೇಂಡಮ್ಮ ಯಾರ್ ನಮ್ಮನ ಧೈರ್ಯ ಈ ಕೊರಿಯ? ಅಮ್ಮೇರಿಜ್ಜತೆ ಧೈರ್ಯ ಹೊಲ್ತು ಬರ್ಪುಂಡು. ಆಗ ಅಮ್ಮೇರಿ. ಈರತೆ ಅಮ್ಮೆ. ಯಾರ್ ಅಮ್ಮೆ ಇದ್ದಿ ಯಾರ ಯಾರ ಏರ್ದಿ ಅಮ್ಮೆ ಇದ್ದಿ ಯಾನ್ ಅಮ್ಮೆ ಎತ್ತು ಮರ್ದಿ ಎನ್ನಮ್ಮೆ ಬೇತೀನಿ ಯಬ್ಬ, ಎನ್ನ ಮಗ್ಗಿ ಬೇತೀನಿ. ಓ ಯಾನ್ ಅಮ್ಮೆ ಎತ್ತು ಬಾಬಾ ಅಂತ. ನಾನು ಅಮ್ಮ ಅಲ್ಲ. ಈರತೆ ಅಮ್ಮೆ ಅತ್ತೆ. ನಾನು ಅಮ್ಮ ಅಲ್ಲ. ಬೊಕ ಆಯನ ಅಮ್ಮೆರ ಒಲ್ಲೇರು. ಆಯನಮ್ಮೇರ್ ಮಿತ್ತು ಅತ್ತೇರು. ಓ ಏಪ ತಿರ್ತು ಬರುವೇರು? ಅವು ಈ ಮಿತ್ತು ಬಯಕ. ಎಂಚಿನೇ ಮಿತ್ತು ಬೋತೇರ್ ಬಂಡ ಅವು ಸೀರ್ ಬೋತೇರಾರು. ಮಿತ್ತು ಬೋತೇರ್ ಬಂಡ. ತೀರ್ ಬೋತೇರ್. ಆಯನ ಸೀರಿತ್ತು ನೆಕ. ತತ್ತಿ ನಾವು. ತೀರ್ ಅವು ಬಂಡ ಆರ್ನ ವಿನಾಯಕರ್ನ ಸಿ ಸಿ ಪೂಸು ಸಿ ಕೇಂದ್ರ ಮಾರ್ರೆ ಮಂಡೆ ಚಾದು ಬೋತುಂಡು. ತೀರ್ ಬೋತೇರ್. ತೀರ್ ಬೋತೇರ್. ಓ. ಮೇಲೋಗಿದಾರ ಅವ್ರು. ಓ ಅಂದೇ. ಅಮ್ಮೇರಿ ಚಂದ ಬಡಪಾಯಿ. ಮಲ್ಲೇಜ್ ಬೊಕ ಆರ್ನ ಅಮ್ಮ. ಅಮ್ಮಲ್ಲೇರು ಅಮ್ಮಲ್ಲೇರು ಅಮ್ಮನಲ್ಲಲ್ಲೇರು ಅವರು ಅವುಲೆಲ್ಲೇರು ಅಲ್ಲ. ಈರ್ಲ ಕಡೆ ಯಾರು ಪೋಡಿತ್ತುಂಡ ಬೊಕ ಇಂಜಿ ಒಲ್ಲೆ ರಾಗೋ ಇಪ್ಪರ್ ಮಾರ್ರೆ. ಉಲ್ಲೇರಂದು. ಬೊಕ ಇಪ್ಪಂದೆ ಇಪ್ಪಡ. ಮುರಾಣಿ ಮಾತು ಆತ್ಲಾಕಿ ಡಂಗರ ಡಂಗರ. ಡಂಗರ ಡಂಗರ ಪೋಂದೆ ಓ ಹುಷಾರ್ಲೇರ. ಇತ್ತ ಅಮ್ಮ ಒಲ್ಲೇರತೆ. ಒಲ್ಲೇರು ಬಾಬಾ. ಆರ್ನ ಪುದರ್? ಏ ನಮ್ಮನ ಆ. ಅಮ್ಮನ ಪುದರ್ ಎಂಚ ಬೇ? ಮೀನಾ. ಆ, ಮೀನಾ. ಅಮ್ಮನ ಪುದರ್ ಮೀನಾ. ಆ ಅಮ್ಮನ ಪುದರ್ ಮೀನಾ ಅತೆ. ಬೊಕ ಆರ್ನ ಅಮ್ಮೇರ್ನ? ಮೀ ಅಂದಿನ. ಎಂಚಿನೆ ಮೀ ಅಂದಿನ. ಬೊಕ ಸೈತಿನಕ್ಲ ಮಾತಾದಾಗಿ ಮೇ ಪುದರ್. ಸಾಯ್ತಿನಕ ಮನ ಅರಿಜ್ಜನ ಮುಲ್ಪ. ಆರು ತೀರ್ನ ಗೊತ್ತಿರ. ಅಮ್ಮೇರ ಪುದರ್ Narayana. Very nice very nice. ಅಮ್ಮೆನ ಬುದಾರು. ಹಾ. ನಾರಾಯಣ. ಎನ್ನ ಪುದರ್? ಕೇಂದಿ ಜೋಲು ಬರ್ಚೆ ನಿನ್ನ ಬರ್ಚೆ ಬೈಜೋ ನೆರ್ರ ಬೈದಿನ ಮೇ ನಿನ್ನ ಬುದಾರ ಬಟ. ಅವಂದ್ ಎಂಕು ಬೈದಿಂದೆ. ಯಾನ್ ದಾಯ್ ಬೈದಿನ ಗೊತ್ತುಂಡೆ? ಇಮ್ಮೊಂಜಿ ಲವ್ ಲೆಟರ್ ಕೊರ್ತೆ, ಉಂದೇನು ಓದುಂಡ ವಾ ಪೊಣ್ಣು ಮಗನಿಗೆ ಬೆಚ್ಚ ಹೊರ ಓದಲೆಗೆ ಅಂತಿಯೇ. ನಿನ್ನ ದಿಕ್ಕು ಲವ್ ಲೆಟರ್ ಕೊಡ್ತೀನಿ. ಹಾ. ಈತು ಗುದ್ದೆದ ಈಗ ಕೊಡ್ತೀನ ಮಾರ. ಇದ್ದೇನೆ ನಿಮ್ಮ. ಆಡಾಡಿ ಈ ಲವ್ ಲೆಟರ್ ಕೊಡ್ತೀನಿ, ಬೆಚ್ಚೋಡು ಬೈದಿನ ಮೇ. ಈ ಎಂಚಿನ ಬರೆತೆ ಮಾರ. ಓ ದೇವಾ, ಒಂದು ವಾ ವಾ ಒಂದು ಲಿಪಿ ಓ ಮಾರೆ. ಉರ್ದು ಬರೆದಿನ. ಉರ್ದುರತ್ತು ಪದೇನು ಸಲ ಇಡು ಬರೀತಿ ಕನ್ನಡ. ಹೆಚ್ಚಿನ ಮಾರ, ಈ ಕಾರ್ಡ್ ಬರೆದಿನ. ಅದು ಮಂಡೇಡು ಬರೀತೀನಿ, ಕೈಟ್ ಬರಿತೀನಿ ಮಾರ್ರೆ. ಓ ದೇವಾ, ಮೂಲ ಇಡೀ ಪತ್ತೊಂದು ಬೈತಲ್ಲ ಅವ್ರು ಬರ್ತಡ ಫೀಜಲ್ಲ ಅದು. ಯಾನ್ ಓದ್ವೇದಿ ಮೊದಲಿಗೆ ಅರ್ಥ ಆತಿಜಿ ಕೆಲವದು. ಯಾನ್ ಓದುವ ಅನ್ಪೆ ದಾದ. ಶ್ರೀ ಗಣೇಶಾಯ ನಮ. ಒಂದು ಕೋಲದ ಕೋಲದ ಅತ್ತಿಯೇ, ಲವ್ ಲೆಟರ್ ಆಯ್ ಬರೆದು ಕೊಡ್ತೀನಿ ನಾನಮ್ಮನೆ. ಲವ್ ಲೆಟರ್ ಸುರುಕು ಗಣೇಶಾಯ ನಮದ. ಅವು ದೇರ್ನಂತೆ ದಯಪಾಡು. ಗಣೇಶಾಯ ನಮ ಆಡು ಸೈ ಆಡು ನಿನ್ನತ ಆಡು ಬೊಕ್ಕ ತಿರ್ತು ಬರತಿ ಸರಿಗೆ ಸರಿಗೆ. ಸರಿಗೆ ನಾಲಿಗೆ ಅಟ್ಟೊಂದು ಸೈಯರ್. ಇಲ್ಲ. ರಿಗೆ ಮಾರ್ರೆ. ರಿಗೆ. ರಿಗೆ. ರಿಗೆ ಬರೈನಾ? ಹಾ. ಈದಾದ ರಜಾರ್ಜಿ ಬರೆ ಪುನಃ ರಿಗೆ ಮಾತ ಬರ ರಿಜ್ಜಿ ಮಾರೆ ಆಯ್ತು. ಅಂಚತ್ತ. ಬೊಕ್ಕ ಬೆಚ್ಚ ಅಂದ ಗುಲ್ಲ ಆಯ್ತು ರಿಗೆ ಬರೆ ರೆಜ್ಜಿ ರಿಗೆ ಬಂದು ಏರೆ ಬರೆ. ಆನಂದ್ ಏರಿಗೆ. ರಿಗೆ ಸೌತ್ ಆಫ್ರಿಕಾ ಕುಮಾರಿ. ಹೋದೆ ನಿನ್ನ ಪುದರಿಂಚರಿ. ಸೌಪರ್ಣಿಕ ಕುಮಾರಿ. ಸೌಪರ್ಣಿಕ ಪೋದು ಸೌತ್ ಆಫ್ರಿಕಾ ಆತನ. ಐಕ್ಯ ಬೆಚ್ಚಾತಿ ನಿಂಕು. ಬಾಕ ಬೆಚ್ಚ ಅಂದ ಕುಲ್ಲ ಮೂಲು. ಆ ದೇವ, ಸೌತ್ ಆಫ್ರಿಕಾ ಕುಮಾರಿ ಪಂಡ ತಿತ್ತು ಊರ್ದ. ಊರ್ದ ಊರ್ದ. ನಿನ್ನ ಊರೋಲು? ರಾಯಿ. ಓಲು? ರಾಯಿ. ರಾಯಿ ಪೋದು ನಾಯಿ ಆತನ. ಮಂಡ ಸಮಂಡ ಉಜ್ಜಿ ಬರಿನಾಕ ಕರೆಕ್ಟ್ ಸುರುಕು ಫಾಸ್ಟ್ ಓದನ ಎಂಚಾಪುಂಡು? ಎಂಚಾಪುಂಡು? ಸೌತ್ ಆಫ್ರಿಕಾದ ನಾಯಿ. ಮರ್ಲ ಮಾರ್ರೆ. ಬೆಚ್ಚಾಂದ ಗುಲ್ಲ ಬಾಬಾ ಮಂಡ ಸಮಾಜಮೆ. ಓ ಆ, ಬೊಕ್ಕ ಓ ರಾಯಿ ಪಂಡ ಬಂಟ್ವಾಳ. ಅಂದ್ ವಾದವ ಈ ಬಂಟ್ವಾಳ ಅಲ್ದಿ. ಈ ಯೋಚನೆ ಬಂಟ್ವಾಳದಲ್ಲ. ಇಲ್ಲ, ಬಂಟ್ವಾಳದ. ಬಂಟ್ವಾಳದ ಐತಿ. ಏ, very nice to meet you. ಓ ಅಣ್ಣ, ಅಂಚೆ ಯಾನ್ಲ ಬಂಟ್ವಾಲ್ದಾಯ್ನಿ ಎಂಕ್ ಸೆಟ್ಟು ಅಂಬ್ಲೆ ಬಂಡ ಈ ಜನಕ್ಕೆ ಸೆಟ್ಟು ಅಂತ ಒಂದೊಂದು ಮಾರಿ ಜನ. ಬಾರಶೋಕು ನಮ್ಮ ಗುರ್ತಲ್ಲಿ ಪುಣ್ಯ ಕುದ್ದೆ ಅಣ್ಣದ. ಇಲ್ಲಿ ಕುದ್ದೆ. ಅಲ್ಲ, ಬೊಕ್ಕ ಬೊಕ್ಕ ಬರೆದು ಕುಂದದ ಕುಂದ ಇಂಚ ಹೊರಗೆರೆ. ಎಡ್ಡನ್ ಬೋರನ್ನ ಈಗ. ರಿಂದ ಏ, ರಿಂದ. ರಿಂದ. ರಿಂದ ಬೋದು ಕುಂದ. ಕುಂದ ಯಾರಿಂದ? ನನ್ನಿಂದ ಪಂಡ. ಏನರ್ದಿ? ನಿನ್ನ ಬುಧರ್ ಬೇರೆ ಹೊಡಿತ. ಪುದರ್ದಯ ಬರೆ ಪುಣ್ಯ ಯಾನೇತ ಕೊರ್ಪು. ಕರೆಕ್ಟ್ ಕೊರ್ಪುಣ್ಣಿಕ್ಕೆ ಅದ ಪುದರ್ ಬರ್ಚಿನ ತಿರ್ತು ಬರತೆ ವಿಷ ವಿಷದ. ವಿಷ ಪರ್ದು ಸೈಯರ್. ಕಟ್ಟಾಣ ಸೈದು ಸೈತು. ವಿಷಯ ವಿಷಯ ವಿಷಯ. ಉಂಡು ಯಾವ ಉಂಡು? ಹ? ಯಾವ ಉಂಡು? ಯಾ ವಿಷ ಬರ್ತ ನಾನು, ಯಾ ವಿಷ ಬರ್ತ ನಾನು. ಯಾವ ವಿಷ ಪರ್ರವಲ್ಲಿತ್ತು? ಬೊಕ. ಈ ವಿಷ ಬರ್ತೋಡು ವಿಷಯ ಕರೆಕ್ಟ್ ಬರೆಯೋಡು. ಮಸಾಲ. ವಿಷಯ ಎಂಚಿನ ಪೀತಿಂದ ಎಂಚಿನ ಮಾತು ಬರೆಯಪ್ಪ ಮಾರ್ರೆ. ಪೀತಿಂದ. ಪ್ರೀತಿ ಪ್ರೀತಿಯಿಂದ. ಒಂದು ಅಡಿಯೊತ್ತು ಒಂದು ಮೇ. ಅದು ಅತಿ ಎತ್ತು ಹೋತುನ. ಏನು ಹೋದ ಅಲೆಗೆ ಅಲ್ಪಾರ್ದಿ ಬೆಚ್ಚ ಅದಿಪ್ಪಲ್ಲ ಎಲ್ಲಾನು ಪೀತಿಂದ್ರ ಅಂತ ನಾನು. ಪ್ರೀತಿಯಿಂದ. ಪ್ರೀತಿಯಿಂದ. ಪ್ರೀತಿಯಿಂದ ಲಾಂಬು ಮಾಡುವುದರ ಬಗ್ಗೆ. ಈ ಲಾಂಬು ದಯ ಮಲ್ಪುನಲ್ಲಿ. ಲಾಂಬು ಕಜಿಪ್ ಮಲ್ಪರು. ಹೆಚ್ಚಿನ ಮೇಲೆ ಲಾಂಬು ಆತ ಮುಲ್ಲು. ಲಾಂಬತ್ತವು love. Love correct ಬರೆಯೋಡವು. ಹ? Love love correct ಬರೋಣ ಮಾತ್ರ ಗೊತ್ತಾಪ ನಾವು ಲವ್ ಮಾಡುವುದರ ಬಗ್ಗೆ. ಹಾ ನನ್ನ ಕಾರ್ ಮುಂದೇನು ಮಾತ್ರ ಓದ್ ಸೈಯೋಡೆ. ತತ್ತನ. ಅಂದ. ಹಾ. ಆಡು ಬೊಕ್ಕ ತಿರ್ತು ಬರ್ತಿ. ಆಹಾ ಹಾ ಬೊಕ್ಕ ತಿರ್ತು ಮಾಮಿ ಮಾಮಿದ ಈಗ. ಮಾಮಿ ಎತ್ತವು ಪ್ರೇಮಿ. ನಿನ್ನ ಪುದರ? ಪ್ರೇಮಿ. ಪ್ರೇಮಿ ಪನ್ಪೆ ಬರೆತೆ ಇಂಚೆ ಬರೆತೆ ಜೀವನವೆಂಬುದು ಕಡ್ಲೆ ಇದ್ದಂತೆ. ಎಂಚ? ಓ ಕಡ್ಲೆ. ಕಡ್ಲೆ ಒಂದು ನೆಲ ಕಡ್ಲೆ. ಜೀವನ ಕಡ್ಲೆ ಅತ್ತಿಯೇ. ಬೊಕ್ಕ. ಜೀವನವೆಂಬುದು ಕಡಲಿದ್ದಂತೆ. ಜೀವನವೆಂಬುದು ಕಡಲಿದ್ದಂತೆ, ಅದರಲ್ಲಿ ಬಂಗುಡೆ ಇದೆ, ಡಿಸ್ಕೋ ಇದೆ, ಮಾಂಜಿ ಇದೆ, ಅಂಜಲಿದೆ. ಈ ಮೊಲೆನ್ ಪತ್ತೊಂದಾದ ಮೀನು ಮಾರುವ. ಎಂಚಿನಿ ಅಂಚತ್ತಿ. ಬೊಕ್ಕ. ಅವು ಪ್ರಪಂಚದ ನಾನಾ ನಮೂನಿದ ಪೊಣ್ಣುಲು ಮಾತುಲ್ಲ. ಉಲ್ಲ? ಆಂಡಲೆಂಕ್ ಮೋಲೆ ಬೋಡು. ಪ್ರಪಂಚಡು ನಾನಾ ಅಂಚನೆ ಕಡಲ್ಡು ನಾನಾ ನಮೂನಿದ ಮೀನುಲುಲ್ಲ. ನಿಕ್ಕು ಬೋಡಿತ್ ನೀ ಭೂತ ಅಯ್ಯತ. ಎಂಚಿನಿ? ಬೇತೆ ಬೇತೆ ಮೀನುಲುಲ್ಲ ಮೇ ಬಾಳ ಮೀನುಲುಲ್ಲ. ಅಂದ. ಕೆಲವು ಕುರ್ಚಿ ಉಂಡು ತೂತ. ಎಂಚ? ಕೆಲವು ಕುರ್ಚಿಲ್ನ ತೂವೋಡು ನಮ್ಮ. ಓಂಡು. ಓ. ಓಂಡು. ಅವು ಕುರ್ಚಿ ಖಾಲಿ ಆತು ನಿಂಜನ ಕುರ್ಚಿ ಡಿಪ್. ಕುರ್ಚಿಡಿ ಕುಲವಂದಿಪ್ಪು. ಅಂದು ಗೊತ್ತಾಂಡತ್ತ. ಅನ್ನ. ಆತೇನ ಬರೆತಿದೆ ನಿಕ್ಕೋಸ್ಕರ ಪ್ರೇಮ ಕೀ ಬರೆತಿದ್ದುಲ್ಲ. ಹೆಂಗ್ ಗೊತ್ತುಂಟೆ ಈರು ಓದಲೆ. ದಾದ ಮಾತ ಬರೆತಿದ್ದುಲ್ಲ ದಾದ ಬರೆತಿ. ಹಾ. ನೀನೇನಾದರೂ ನನ್ನನ್ನು ಲಾವು ಮಾಡದಿದ್ದೆ ಲಾವು. ಲವ್ ಲವ್ ಹ? ಲವ್. ಲಾವು ಬರೆಪ ಐದನಿಕ ಸಾವು ಬರೆತದೆ. ನೀನೇನಾದರೂ ನನ್ನನ್ನು ಲಾಮು ಮಾಡದಿದ್ದರೆ ನಾನೇನೆ ನಾನು ಏನೇನು ಮಾಡಬಲ್ಲೆ ಗೊತ್ತೇ? ಓ. ಈರೇ ದುಂಬ ಆಟ ಬೋಂತ ಅಲ್ಲೇ ರಾಗ ಮಂತ ಓದ್ಲೆ ಮಾರ್ರೆ. ನಿಕ್ ಮಾತ ಆಫರ್ ಕೊಡ್ತೆ ದಾದ ಮಾತ ಅಂತುನ್ಲಿ. ಹಾ. ನಿನಗೇನಾದರೂ ಬಾಡವಾದರೆ ಬಾಡವಾದರೆ. ಬಡವಾದರೆ. ತುಳುಲ ಬೈದಂಡ. ನಿನಗೇನಾದರೂ ಬಡವಾದರೆ ನಾನು ನಿನಗೆ ಮಗ್ಗಿ ಮಾಡಿಕೊಡುವೆ. ಬಡವನಾಗ ಮಗ್ಗಿ ಬಂದು ಸೈಪರಣಿಗೆ ಮಗ್ಗಿ ಎತ್ತಿ ಅವ್ 2 ನಿಮಿಷ ರಪ್ಪ ಮಲ್ತು ಕೊರ್ಪೇರ್ದ ಮ್ಯಾಗಿ ಮಾಡಿ ಮ್ಯಾಗಿ ಅವು ಬಾರಿ ಏನ ತತ್ತು ನಾವು ಒಂಚೂರು ಲೇಟ್ ಹೋಯ್ತೇವೆ ಮಾರ್ರೆ. ನಿನಗೇನಾದರೂ ಕುಡಂಜಿ ಬರುತ್ತೆ ದಾದಾ. ನಿನಗೇನಾದರೂ ಬಜಿ ಬಜಿಲಾದರು ಚಿನ್ನ ಮಾತ್ರ ಬರುತ್ತೆ ಸೈಪ್ ಮಾರಾಯ, ಬಜಿಲಾದರೆ ಬರುತ್ತೆ. ಈ ರೇಂಜ್ ತಪ್ಪು ತಪ್ಪು ಓದು ನೀ. ನಿನಗೇನಾದರೂ ಬಜಿಲಾದರೆ ಅವ್ ಬಜಿಲಾದರೆ ಅತ್ತೆ ಮತ್ತೆ ಬಾಜಲಾದರೆ. ಮಲ್ಲ ಬಾ ಮರೆ, ಮಲ್ಲ ಬಾ ಮರೆ, ಮಲ್ಲ ಬಾನ? ಮಲ್ಲ ಬಾ. ಬಾಜಲಾದರೆ. ನಿನಗೇನಾದರೂ ಬಾಜಲಾದರೆ ನಾನು ನಿನಗೆ ಹಾಲು ಕೊಡುವೆ. ಡಿಪ್ಪೋದ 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 ಹಾಲು. ಒಂದು ವೇಳೆ ಮಧ್ಯಾಹ್ನ ಅಲೆಗ್ ಬಾಜಲಾಂಡ ಸ್ಟಾಕ್ ಕಂತೀಪೆ ಪೇರು ಹಾಲಾದಿತ್ತಂಡ ಪೇರು ಹಾಲಾದಿತ್ತನ ಎನ್ನ ಇಲ್ಲದ ನೀರು ಕೊರ್ಪೆ ಬಾಜಲಾಂಡ ಅವೇ ಕೊರ್ನವ ನೀರೇ ಕೊರ್ಪೆ. ನಿನ್ನ ಪೇರು ಬತ್ತೊಂದು ಕುಲ್ಲುನಾತ ಲಾಸ್ಟ್ ಬರಿತೀನಿ ನಿನ್ನ ಹಾ. ನಿನ್ನ ಪ್ರೇಮಗೂ ಮರಲಾದ ಬರಿತೀನಿ ದಾದಾ. ದಾದಾ. ನೀನೇನಾದ್ರೂ ನನ್ನನ್ನು ಲವ್ ಮಾಡದಿದ್ದರೆ ನಾನು ನಿನ್ನನ್ನು ತೊಲ್ಲುವೆ. ನಿನ್ನ ಮಾತ ಬರಿತ ಮರೆ ತೊಲ್ಲುವೆ ದಾದ. ಕೋರಿಯವು ಕೋರಿಯ ತೊಲ್ಲರೆ ತೊಲ್ಲುವೆ ಅತ್ತಿ ಪಕ್ಕ. ಕೊಲ್ಲುವೆ ಕೊಲ್ಲುವೆ ಓ ಕೊಲ್ಲುವೆ ಕೊಲ್ಲುವೆ ಪನ್ನಿಯರೆ ಬಂಗ ಬರೆಯರೆ ಬಂಗ ಆತ ನನ್ನ ಮಲ್ಪನ ಇಂಚನ ಇಲ್ಲ ಒಂದು ಮಾತ ఆయన ಪ್ರೇಮಗಿತ್ತಿದೆ ಲಾಸ್ಟ್ ನನಗೆ ಬರೆತ ಒಂಜಿ ಕವನ ಬರೆದೆ ಬಾರಿ ಶೋಕದ ಕವನ ಬಾಬಾ. ಐನು ಯಾನ್ ಓದಿ ನನ್ನ ಮಂಗನ ಬಾಯ್ಡೆ ಓದನ್ನ ಓದುಂದೆ ಏನ್ ಬರೀತೀನಿ ಹೆಂಗ್ ಗೊತ್ತಿದೆ ಗೊತ್ತುಂಡ ಏಮನ್ಪೆ ಕೈಗೆ ಬಾಗ್ಲು. ಓ ನನ್ನ ನಲ್ಲೆ ಓ ನನ್ನ ನಲ್ಲೆ ಈ ಬ್ಯಾರಿ ಭಾಷೆ ಬರ್ತೀನಿ ನಲ್ಲಿ ಪೀಸ್ ನಲ್ಲೆಂಡು ಹೆಕ್ ಹೇ, ಇದು ನಲ್ಲತ್ತಿ ನಲ್ಲೆ ಅವು ಗೆಳತಿ ಹಳೆ ಕಣ್ಣು ನೋಡುದ ನಲ್ಲೆ ಅಂಚ ನಲ್ಲೆ ಹಾ. ಓ ನನ್ನ ನಲ್ಲೆ ಓ ನನ್ನ ನಲ್ಲೆ ಹಾ. ಯಾ ನಿನ್ನೊಟ್ಟಿಗೆ ಏಪಲ ಉಲ್ಲೆ ಆಯ್ ಓಂಗೊಂದು ಏಪಲಿಪ್ಪಿ ಓಂಗ ನಿಂಗಿನ ಪನ್ಪೆ ಅಂತಲಿ ಓ ನನ್ನ ನಲ್ಲೆ ನಲ್ಲೆ ಯಾ ನಿನ್ನೊಟ್ಟಿಗೆ ಏಪಲ ಉಲ್ಲೆ ಈ ಇಜ್ಜಿನ ಮಾತ್ರ ಎಂಕ್ ಬಲ್ಲೆ ನಂಬೋಚಿ ದಾಯ್ ಆಯ್ ಪನ್ಪುಣಿ ಪೂರ ಸುಳ್ಳು ಸುಳ್ಳತ್ತಿ ಸತ್ಯ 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 ಮಸ್ತ್ ಮೋಕೆ ಅನ್ಪೆ ಅದೇ ಈತ ಮಾತು ಬರೆತೆಂದ ಗೊತ್ತಿ ಚಂದಿಲ್ಲ ಬರೆತೆಂದ ನೀನು ಭಾರಿ ಮೋಕೆ ಉಂಡ ಎಂಚಿನ ಕರ್ಮದ ಮೋಕೆನ ಆಯ್ಗೊಂಜಿ ಸರಿಗಟ್ಟು ಲವ್ ಲೆಟರ್ ಬರೆಯರ ಬರ್ಪುಜಿ ಆಯ್ನ ಯಾಲ್ ಲವ್ ಮಲ್ಪೋಡ they ಆಯ್ನ ಸ್ಟೇಟಸ್ ತೂತೇನೆ ನೀ ಕೊಂಚ ಜಿಲ್ಲೆ ಅಂಡ ಲಕ್ಕದಾಲ್ ನನ್ನ ಸ್ಟೇಟಸ್ ಅಲ್ಲ ನಂಬರ್ ಇಜ್ಜಿ ನಿನ್ನ ನಂಬರ್ ಇಜ್ಜಿ ಓ ದೇವೋ ಯಾನ್ ಪನ್ನಿ ವಾಟ್ಸಪ್ ಸ್ಟೇಟಸ್ ಅತ್ life the status ತೂತೇನಾ ಅತ್ ಎನ್ನ ಲೆವೆಲ್ ಓಲು ಆಯ್ನ ಲೆವೆಲ್ ಓಲು ಲೆವೆಲ್ ಅಂತ ಇಂಚೆನೆ ಉಂಟು ಓ ದೇವರೇ ಯಾನ್ ಅಂಚತ್ತು ಪನ್ನಿ ಎಂಕೆನ್ನೋ ಗುರಿ ಉಂಡು ಕೆಂಡ ನೀ ಕೊಂಚ ಏತ್ ಬೀಡ್ಬೋಡು ನಾಲ್ ಬಿಟ್ಟು ಯಾವ they ಅಂಚತ್ತು ಪನ್ನಿ ಎಂಕೆನ ಲೈಫ್ ಗೋಲ್ ಉಂಡು ಗೋಲ್ ಉಂಡು ಅವಳಿಗೆ ಮುಕ್ಕು ಸೋಲು ನಾನು they ಆಯಡ ಪಲ್ನೆ ಆ ಗತಿಗೆಟ್ಟಿನ ಆಯಡ ಪಲ್ನೆ ಆಯನನೆ ಲೆವೆಲ್ the ಪೊಣ್ಣಂತೂದು love ಮಲ್ಪರೆ ನೋಡಮ್ಮ ಇಂಚಿತ್ನ ಒಂಜಿ ಅಹಂಕಾರದ ಪಾತ್ರೆ ಪಾತ್ರ ಇಂಚ ಎಲ್ಲಿಯ ಮಂತ ಪಾತ್ರೆ ಲೇಪಲ್ಲ ಪ್ರೀತಿ ಪನ್ಪುನವು ನಿಷ್ಕಲ್ಮಶವಾದಿ ಪೊಡೆ ಅಪ್ಪಲ ಒಂಜಿ ಪ್ರೀತಿ ಪನ್ಪುನವು ಶಾಶ್ವತ ಆದಿಪ್ಪೊಡುಂದಾಂಡ ಅಗಡಮುಂಡ ಎಟ್ಟೆಡಿ ಇಪ್ಪೊಡುಂದಾಂಡ ಆಣು ಪೊಣ್ಣನ ಎಟ್ಟೆ ರೀತಿದ ಬಾಂಧವ್ಯ ಎತ್ತನ ಮಾತ್ರ ಅವ್ಳು ಪ್ರೀತಿ ಬರ್ಪುಣ ಗೊತ್ತುಂಡ ಇಂಚಿತ್ತ ಅಹಂಕಾರದ ಪಾತ್ರೆಗಳು ಮಾತ್ರ ಪ್ರೀತಿ ಬರ್ಪುಣತ್ತು ಎಪ್ಪಲ ಪ್ರೀತಿ ಎಂಚಿನ ಮನಸ್ಸುಡು ಪೊಟ್ಟೊಡು ಅಲ್ಪ ಆಸ್ತಿ ಅಂತಸ್ತು ಇಂಚ ಮಾತ್ರ ತೂದು ಪ್ರೀತಿ ಬರ್ಪುನವು ಪ್ರೀತಿ ಅತ್ತು ಅವು ವ್ಯವಹಾರ ಅಪ್ಪು ವ್ಯವಹಾರ ಐಕ್ಯ ಪನ್ಪುನ ಎಟ್ಟೆಡಿತ್ತಿನ ಮಾತ್ರ ಎಟ್ಟೆ ನಿಕ್ ಬೋಡ ಇಂಚಿತ್ತ ಮಾತ ಈ ಅಹಂಕಾರದ ಪೊಣ್ಣು ಮಾತ ಬೋಡ ಪಂಡೈ ಕಡಲಡು ಓ ವಾಂಜಿ ವಾಂಜಿ ಓ ಬೋಡ ಇಂಚಿತ್ತ ಬೋಡ ಬೂತಾಯಿ ಬೋಡ ನಿಕ್ಕೋ ಬೋಡಮೆ ಎಂಗ್ ಬೂತಾಯಿ ಬರ್ಚಿ ಎಂಗ್ ಬೂತಾಯಿ ಬರ್ಚಿ ಬರ್ಚಾ ಬರ್ಚಿ ಬಕದಾದ ಬೋಡ್ ನಿಕ್ಕು ಎಂಗ್ ಕುರ್ಚಿ ಅವು ವೈಷ್ಣವಿ ಕಲಾವಿದರ್ ಕೊಯ್ಲ ತೀರ್ಪಿಗೆ ನಡೆದು ಮುಸುರುಟು ಪುದರ್ ಪನೊಲ್ಲೆ ರಾಜೇಶ್ ಕೊಯ್ಲ ತಿಲಕ್ ರಾಜ್ ಕೊಯ್ಲ ನಯನ ಸಾಲಿಯಾನ್ ತಂಗವೇಲು ಸಂಗೀತೋಡು ತಂಗವಿಲು ಕಲ್ಯಾಣ ತೀರ್ಪಿಗೆ ಸುರುಡ್ದು ಸುರುಟ್ ನಮ್ಮ ಡಾಕ್ಟರ್ ಸುರು ಮಲ್ತಂದಲೆ ಎಲ್ಲಿಯ ಕಾನ್ಸರ್ಟ್ ಬಂದದ್ದು ಬಾರಿ ಶೋಕ್ ಬಂತಾರೆ continuous time pass ಇತ್ತು ಒಲ್ಲ ಸ್ಲೋದಲ್ಲ ಹೆಚ್ಚು ಎಡ್ಡೆಡೆ ಬೋಂಡು ಕಡೆ ಮುಟ್ಟರೆ ಎಡ್ಡೆಡೆ ಬೋಂಡು ಒಂದು ಬೇತೇನೆ ನಮ್ಮನೆ ಕಾನ್ಸರ್ಟ್ ಮಂತಾರೆ ಟೋಟಲ್ ಆದರೆ it is come out very well. All the best, all the best. ಸಲ್ವೇಲು ಇತ್ತ ಅರವಿಂದಣ್ಣ. ವೈಷ್ಣವಿ ಕಲಾವಿದರು ಎಡ್ಡೆ concept love love ಏತೋ ಜನ ಮಲ್ತೊಪ್ಪೇರು ಈ ಸರ್ತಿ ನಿಕ್ಕಲೊಂಜಿ ಲವ್ ಮಲ್ತಾರೆ ಅಂಡ ದುಡ್ಡು ದಾಖಲೆ ಲವ್ ಮಲ್ಪನ ಒಂದು ಜಾಗ್ರತೆ ಮಲ್ಪ ಉಪ್ಪುಲೇ ಪನ್ಪುನೆ ತೆರಿಪಾದ ಕೊರಿಯಾರ್ ಎಡ್ಡೆ ಕಾನ್ಸೆಪ್ಟ್ ಓರ್ಲ ಬ್ಲ್ಯಾಂಕ್ ಇಜ್ಜಂದೆ ಪೊರ್ಲುಡು ಮಲ್ತಾರೆ ಚುವಣ್ಣ ಬಲ್ಲಕನೆ ಅಂಡ ಇಂಚಿನ ಅಂದಕೇಂಡ ಮಿಡಿಲ್ ದಾಲ ಪಂಡ ಬೇತಕ್ಲೆ ಎಂಟ್ರಿ ಇಜ್ಜಂದಿ ಲೆಕ್ಕ ಅವೇ ಕಾನ್ಸೆಪ್ಟ್ ಐನೇ ಪೊರ್ಲುಡು ಮುಗಿತಿ ಲೆಕ್ಕ ಆತನು. ಓಕೆ ಎಡ್ಡೆ ಎಡ್ಡೆ ಕಾನ್ಸೆಪ್ಟ್. ಓಕೆ. ರಾಶರ ಅರವಿಂದ್ ಅಣ್ಣ ನಮ್ಮ ತೀರ್ಪುಗಾರರ ದೊಲ್ಲೇರು ಆ ರೀತಿ ನಂಚಿತ ಕೋಟ ಚಾಪರ್ಕ ಕೋಟ ಆಯ್ತು ಗುರುಕಾರ್ಲು ತೆಲಿಕೆದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅರ್ನ ಒಂಜಿ ಅಭಿನವ ನೀರು ಅರ್ನ ಸ್ವರನು ಪ್ರಯತ್ನ ಮಲ್ತಂದಲ್ಲ ಪ್ರತಿ ಸರ್ತಿಲ ಅರನ ಯೋಚನೆ ಮಲ್ತದೆ ಅಂದ್ ಮಲ್ಪ ರೆಂಚ ಇಜ್ಜಿ ಸರ್ ಯಾಂದ ಪಂಡ ಎಲ್ಲೆರ್ದಿಂಚಲ್ಲ ಮಾಸ್ಟರ್ನ ನಾಟಕ ತೂದು ಮಾತ ಬೆಳೆದಿನಿ ಎಂಕ್ಲೆ ಎಂಕ್ಲೆ ಪಂಡ ಆರು ಒಂಜಿ ಇನ್ಸ್ಪಿರೇಷನ್ ಅಕ್ಲ ಆರು ನಾಟಕ ಓಲಿತ್ತಂದಲ್ಲ ಫಸ್ಟ್ ಶೋ ತೂಪು ನಂಚಿತ ಮರ್ಲು ದುಮ್ಮೂರು ದಿಂಚಲ ಇತ್ತನು ಅಂಚಾದಿಪ್ಪನ ಇಂಕ್ ದಾದಾನು ಗೊತ್ತಿಜ್ಜಿ ಅವು ಇನ್ಬಿಲ್ಟ್ ಆ ಒಂದು ಬತ್ತುಂಡು ಯಾನು ಯಾನಾದೆ ಪ್ರಾಕ್ಟೀಸ್ ಮಂತಿನ ಆಟೋಮೆಟಿಕ್ ಬತ್ತನಿಂದ ಫೋನಲ್ಲಿ ಅಂಚ ಅದು ಇತ್ತೆಲಾತಿ ಪಿದೆ ಫೋನಾಗಲ್ಲ ಇರೆಗ್ ಪುದಾರ್ ಅಂಚೆ ದೀವಲ ಅತ್ತ ನನಗೆ ಯಾನ ಆತ್ಮಲ್ಲ ಅರ್ನ ಪುದಾರ್ ದೀಪುನಾತ್ ಮಲ್ಲ ಅರ್ಹತೆ ಎಂಕಿಜ್ಜಿ ಈತೆ ಯಾವೊಂದು ಬಂದು ಪೂರೆಲ್ಲ ಪನ್ಪೇರೊಂಜಿ ಎಡ್ಡೆ ಮಲ್ತಾರೊಂದು ಅವೇ ಅರೆಗ್ ಲಕ್ಷಗಟ್ಟಲೆ ಅಭಿಮಾನಿ ಬಹುಶಃ ಇರ್ಲ ಊರಿಂದ ಅಂದ್ ಅಂದ್ ಇತ್ತೆ ಅಭಿಮಾನ ಕೆಲವರ್ನ ಉಂಟು ಇತ್ತೆ ಸುರುತ ಸಿನಿಮಾ ಸುರುತ ದಿನನೇ ತೂಪಿನ ಅಂಚ ಮಕ್ಕಳ ನಾಟಕ ಸುರುತ ದಿನ ಸುರುತ ಟೈಮ್ ತೂಪುನ ಅವೊಂಜಿ ಮರ್ಲು ದುಂಬುದು ನಿಚ್ಚಲ ಎಂಕ್ ಒಂಜಿ ಒಂಜಿ ಲೆವೆಲ್ ಆಯ್ಬೊಕ್ಕ ಅಂಕ್ ಅವೊಂಜಿ ಕಂಟಿನ್ಯೂಸ್ ಆನ್ ಪ್ರತಿ ಶೋ ಅಂಚ ನಾಟಕದ ಆನಗ ಯಾ ಮತ್ತೆ ಫಸ್ಟ್ ಶೋ ತೂಪೆ ಹೆಚ್ಚಾದ್ ಅಂಚ ಎಲ್ಲ ಅಂಜಿ ಕುಡೊಂಜುಂಡು ಮಾಸ್ಟರ್ನ ನಾಟಕ ಅವು ತೂನ ಫಸ್ಟ್ ಶೋ ಎಂಕ್ಲು ಪುದರ್ ದೀದಾಂಡ್ ಪುದರ್ ದೀದಾಂಡ್ ಆ ನಾಟಕದ ಬಗೆಟ್ ಅರವಿಂದ ನಾಟಕ ನೋಡು ಪುದರ್ ದೀತಿಜಿ ಅಂಜಿ ಅದ್ಭುತವೇನಂಜಿ ನಾಟಕ ಇಡೀ ತುಳು ರಂಗಭೂಮಿನ ನಡುಗಾದಿನಂಚಿತಿನ ನಾಟಕ ಒಂದು ಪುದರ್ ದೀದಾಂಡ್ ಪುದರ್ ದೀತಿಜಿ ದಾಯಗನ್ ಗೆಂಡ 500 ಶೋಡ್ದು ಮಿತ್ತು ಪೋತಿನಂಚಿನ ಒಂಜಿ ಶೋ ಆ ಪೊರ್ತುಗುಂದುವೆ ಟೌನ್ ಹಾಲ್ಡ್ ಅಪಗ ಆಲ್ಟ್ರೇಷನ್ ಆದಿಜ್ಜಾಂಡ್ ದುಂಬುದ ಟೌನ್ ಹಾಲ್ ಒಂಜಿ ತಿಂಗಳು ಮುಟ್ಟ ಸಟ್ಟಿಂಗ್ ದೆಪ್ಪಂದೆ ಒಂದುವೇ ಸ್ಟೇಜ್ಡ್ ಎಂಕ್ಲ ಚಾಪರ್ಕ ತಂಡದ ಪ್ರತಿ ಒಂಜಿ ಕಲಾವಿದೆರ್ಲ ಪಾತ್ರ ಮಲ್ದೆ ಒಂಜಿ ತಿಂಗೋಲು ದಾಖಲೆ ಬಹುಶಃ ಒಕ್ಕ ಇತ್ತೆಂಚಿನ ಆತನ ಕೇಂಡ ಐತನೇ ಕುಡೊಂಜಿ ಎಸಲಂದು ಪನೊಲಿ ಅತ್ತಂದಾಂಡ ಐಟ್ ಮಲ್ತಿನ ಪಾತ್ರಧಾರಿಲ ಕೆಲವರು ಮಾತ ನೆಟ್ಟುಳ್ಳೇರು ಕೆಲವರು ಇಜ್ಜೇರು ಐತ ಕಾನ್ಸೆಪ್ಟ್ ದುಂಬುದೇ ಕೊಂತ ಟಚ್ ಉಂಡು ಅಂಡ ಈ ಸರ್ತಿದ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ದುಂಬುದೇಕ್ ಕಂಪೇರ್ ಮಲ್ಪೇರ ಬಲ್ಲಿ ಈ ಸರ್ತಿದ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ಯಾನು ದುಂಬುದ ಪಾತ್ರ ಮಲ್ತಿನಾರ್ನ ಮಗನ ಪಾತ್ರವನ್ನು ಯಾನು ಮಲ್ತೊಂದುಲ್ಲೆ ದುಂಬು ಎನ್ನ ಅಮ್ಮೇಲೆ ಯಾನೆ ಈತ ಅರ್ನ ಮಗೆಲ ಯಾನೆ ಅರವಿಂದಣ್ಣ ಮೇರೊಂಜಿ ಕಾಪಿಕಾಡನ ಮಲ್ಲ ಅಭಿಮಾನಿ ಬಹುಶಃ ತುಳು ರಂಗಭೂಮಿ ಬಗೆಟನ್ನ ಅಭಿಮಾನಿ ಸಂಘ ಅಂದು ಶುರುವಾತಿನ ಬಹುಶಃ ಇರೆಗ್ ಹೆಂಗೊತ್ತಿತ್ತಿಲ್ಲ ಕೊಡು ಈ ಅಭಿಮಾನದ ಬಗೆಟ್ ದಾದ ಪಂಡ್ರ ಬೇಕು ಅವರು ಅಭಿಮಾನ ನಿಜವಾದ ಎಂಚಿನ ಅಂದಕೇಂಡ ಈತ ನಮ್ಮ ರಾಜೇಶ್. ಆರು ರಾಜೇಶ್ ಯಾನ್ ಯಾಪಲ ಮಿಮಿಕ್ರಿ ಮಲ್ಪುನಕ್ಲೆ ಮಾತ ಪನ್ಪುನ ಎಂಚಿನ ಅಂದಕೇಂಡ ಒರಿಯೆ ಬೊಕ್ಕೊರಿಯನ ವಾಯ್ಸ್ ತೆಪ್ಪುನ ಪತ್ತುನ ಅಂದಾಂಡ ಅಪ್ಪ ನಿನ್ನ ಪುದರ್ ಯಾಪ ಬರಿಯರೆ ಈ ಮಲ್ತಂಡ ಅವು ಪುದರ್ ಆರೇಗ್ ಪನ್ಪನಮ್ಮ ಖಂಡಿತ ಆಂಡ ಒಂಜಿ ಲೆಕ್ಕೊಡು ಅವು ಮಲ್ಲ ಟ್ಯಾಲೆಂಟ್ ದಾಯಕಂದಕೇಂಡ ಈತ ಮಲ್ಲ ಮೆಚೂರ್ ಆರ್ಟಿಸ್ಟ್ ದೇವದಾಸ್ ಕಾಪಿಕಾಡ್ರೇನ ವಾಯ್ಸ್ ದೆತ್ತದ ಅರ್ಲೆಕ್ಕನೆ ಮ್ಯಾನ್ರಿಸಮ್ ಮಲ್ತೊಂದು ಬರ್ಪುನ ಅವು ಮಲ್ಲ ಅವು ದಾದನ ದೇವರೇ ಅರೆಗೆ ಐನು ಕೊಡ್ತೇವೆ ರಾಜೇಶ್ ಅಂಚ ಅದು ಅವು ಮಲ್ಲ ಆ ಅಭಿಮಾನೊಡ್ದಲ್ಲ ಅವು ಮಲ್ಲ ಅಭಿಮಾನಕ್ಲೆಗ್ ಐನು ಮಾತೆ ಮಾತಾ ಅಭಿಮಾನಕ್ಲೆಗ್ ಐನು ಮಲ್ಪರ ಅಬ್ಜಿ ಆ ವಾಯ್ಸ್ ಬರೋಡೊಂದಾಂಡ ಐಕೆ ಏತ ಪ್ರಯತ್ನ ಬೈದೇರ ಅತ್ತಂದಾಂಡ ಅರ್ನಾತಿಗೆ ಬೈದು ಈ ತಾರ್ ಪನ್ಪಿಲೆ ಕೊಡು ಐಕ್ ಬೋಡದೆ ಯಾನು ಪೊಣೆದಿಜ್ಜಿ ಅವು ಆಟೋಮೆಟಿಕ್ ಅನ್ನ ಬೈದು ನನ್ ಅವು ಅಪ್ಪಗ ದೇವದಾಸ್ ಕಾಪಿ ಕಾಡ್ರೆ ನಾ ಸಂಪೂರ್ಣ ಆಶೀರ್ವಾದ ನಮಿತ್ತು ಉಂಡು ಒಂದು ಪನೊಂದು ಸೊಲ್ಮೆಲು ನಮ್ಗೆ ಮರ್ಗಿಲ್ದ ಸಹಕಾರ ಸೋಮರಾಜ್ ಅಂತ ಉಂಟು ಅಪೂರ್ವ ಬಿಲ್ಡರ್ಸ್ ಟೆಕ್ನಿಕಾ ಅಂಚನೆ ರಿಷಿ ಹಾರ್ಡ್ವೇರ್ ಅಮೃತ ನೋನಿ ಹೇರಂಬ ಇಂಡಸ್ಟ್ರೀಸ್ದ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ರಿ ಇಂಚನೆ ಬೇತೆ ಬೇತೆ ಜನಕಲ ಸಹಕಾರ ನಾ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆಗಳ ಸೊಲ್ಮೆನ್ ಮನೊಂದು ಮುಗಿಪ್ ದುಂಬು ಪ್ರತಿ ಕೂಟದ ಕಲೆ ಕೊರ್ಪಿಲೆಕ್ಕ 10,000 ಪನವ್ದಂಜಿ ಸಹಕಾರ ಕೊರೊಂದಲ್ಲ ಸೊಲ್ಮೆಲು ತೂಕ ಈ ಸುತ್ತದ ಇನ ಮೇರೆ ಪೋಪುಣೊಂದು ತೀರ್ಪುಗಾರ ಕುಲ್ದಿನ ಚಿತ್ತನ ತೀರ್ಪುಗಾರರ ಗಮಿನ ಮಲ್ದಿನ ಕಲಾವಿದರಿಗೂ ತೂಯಿನ ನಿಕಲಿಗೆ ಫಿರೋಡ್ ಬೆನೊಂದು ಚಿತ್ತನ ಇಡೀ ಬಲೆ ತೆಲಿಪಾಲೆ ಕೂಟದ ಕಲೆಗೆ ಹೊಂಜೆ ಪಾತ್ರೆಡು ಸೋಲ್ಮೇನ್ ಪನೊಂದು ಇನ್ನಿತೆ ಗೆರ್ದಾಗಪ್ಪ ಸೋಲ್ಮೇಲು. ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ಪತ್ತೊಂಜೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು Sun premium refined sunflower oil, Citadel developers, Santosh two star rice, Bhadravati. ಒತ್ತು ಸಹಕಾರ Namma TV, the pulse of coastal Karnataka.